ಅಮೆಜಾನ್ ಪ್ರೈಮ್ಡ್ 2026 ಮಸ್ತ್ ಸೌಂಡ್ ಮಲ್ತೋಂಡುಪ್ಪುನ ಸಿನಿಮಾದ ಕಪಲ್ ಫ್ರೆಂಡ್ಲಿ. ಈ ಸಿನಿಮಾದ ಕತೆ ಮಸ್ತ್ ಸಿಂಪಲ್ ಆಂಡಲು ಮನಸ್ಸಿಗಿ ನಾಟುನಂಚ ಉಂಡು. ಹೀರೋ ಬುಕ್ಕ ಹೀರೋಯಿನ್ ಇಲ್ಲ್ ಬುಡುದು ಬತ್ತದು ಲೈಫ್ಡ್ ದಾದಂಡಲ ಸಾಧನೆ ಮಲ್ಪೆಡ್ ಪಂಡ್ ಬೆಂಗಳೂರುದಂಚಿನ ಮಲ್ಲ ಸಿಟಿಗಿ ಬರ್ಪ್ಯಾರ್. ಅಲ್ಪ ಕೆಲ್ಸ ನಾಡುನ ಸಮಯಾಡು ಓರಿಗೋರಿ ಪರಿಚಯ ಆಪ್ಯಾರ್. ಖರ್ಚಿ ಕಮ್ಮಿಯಾವೆಡಂತ್ ಪಂಡ್ ಒಂಜೇ ರೂಮುಡುಪ್ಪ್ಯಾರೆ ನಿರ್ಧಾರ ಮಲ್ಪ್ಯಾರ್. ಇಂಚೆ ಶುರುವಾಯಿನ ಮೊಕಲೆನ ಸ್ನೇಹ ಮೆಲ್ಲೆ ಮೆಲ್ಲೆ ಲವ್ ಆದು ಬದಲಾಪುಂಡು. ಆಂದ್ರ ಪ್ರೀತಿ ಪಂಡ್ ಬಜಿ ರೊಮ್ಯಾನ್ಸ್ ಅತ್. ಕೆರಿಯರ್, ಗಲಾಟೆ, ಈಗೋ ಬುಕ್ಕ ಕೆಲಸದ ಒತ್ತಡದ ನಡುಟು ಮೊಕಲೆನ ಪ್ರೀತಿ ಗಿಂದುಂಡಾ ಇಜ್ಜಿ ಪಣ್ಪಿಣೆ ಈ ಸಿನಿಮಾದ ಟ್ವಿಸ್ಟ್. ಪ್ಲಸ್ ಪಾಯಿಂಟ್ಸ್: ಮಾನಸ ವಾರಣಾಸಿ ಮೆರೆನ ನಟನೆ ಸೂಪರ್ ಆದುಂಡು. ಇತ್ತೆದ ಕಾಲದ ಪುಣ್ಣನ ಪಾತ್ರಡು ಮಸ್ತ್ ಎಡ್ಡೆ ನಟನೆ ಮಲ್ದಾರ್. ಈ ಸಿನಿಮಾಡ್ ಅತಿಯಾಯಿನ ಫೈಟ್, ಡಾನ್ಸ್ ದಾಲ ಇಜ್ಜಿ. ಇತ್ತೆದ ಜವನರ ನಡುಟು ಪ್ರೀತಿ ಬುಕ್ಕ ಜವಾಬ್ದಾರಿ ಎಂಚೆ ಉಂಡು ಪಣ್ಪಿಡೆನ್ ನೈಜವಾದ ತೋಜಾದಾರ್. ಸಿನಿಮಾ ಮುಗಿಪುನ ಸಮಯಡು ಒಂಜಿ ಎಡ್ಡೆ ಕೊರಿಯನ್ ಡ್ರಾಮಾ ತೂಯಿನ ಫೀಲ್ ತೆಕ್ಕೊಂಡು. ಆ ಎಮೋಷನಲ್ ಕನೆಕ್ಷನ್ ಈ ಸಿನಿಮಾದ ಮಲ್ಲೆ ಶಕ್ತಿ. ಮೈನಸ್ ಪಾಯಿಂಟ್ಸ್: ಸಿನಿಮಾ ಸುರುಟು ಒಂತೆ ಸ್ಲೋ ಆದು ಪೋಪುಂಡು. ಕೆಲವು ಸೀನ್ಲು ಒಂತೆ ಎಳೆದಿನ ಲೆಕ್ಕ ತೋಜುಂಡು. ಇದೊಂಜಿ ಎಳೆಯ ಬಜೆಟ್ ಸಿನಿಮಾ ಆದಿತಿನೆಡ್ದಾವರ ಮಲ್ಲೆ ಸಿನಿಮಾದ ಲೆಕ್ಕ ರಿಚ್ನೆಸ್ ನಿರೀಕ್ಷೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಸಿನಿಮಾಡ್ ಕೆಲವು ಕಿಸ್ಸಿಂಗ್ ಸೀನ್ಲು ಬುಕ ಬೋಲ್ಡ್ ಸೀನ್ಲು ಇತ್ತಿನೆಡ್ದಾವರ ಫ್ಯಾಮಿಲಿ ಒಟ್ಟಿಗೆ ಕುಲ್ತು ತೂಯರೆ ಒಂತೆ ಮುಜುಗರ ಆಪುಂಡು. ಆಕ್ಷನ್ ಸಿನಿಮಾ ತೂದು ಬೇಜಾರಾತಂಡ ಒಂಜಿ ಮೆಚ್ಯೂರ್ಡ್ ಲವ್ ಸ್ಟೋರಿ ತೂವೆಡು ಅಂತ ಅಂದ್ರೆ ಕಪಲ್ ಫ್ರೆಂಡ್ಲಿ ಒಂಜಿ ಎಡ್ಡೆ ಚಾಯ್ಸ್. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಳೆ. ಇಂಚನೆ ಪೊಸ ರಿವ್ಯೂಗಳೇಗಾದ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಳೆ. ಸೊಲ್ಮೇಲು.